ಆಗ್ತಿರಿಗ್ಲಾ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಾಮುದೀರಯೇ. ತತೋ ಜಯಾಮುದೀರಯೇ. ನಷ್ಟಪ್ರಾಯೇಷು ಭದ್ರೇಷು ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ನಿತ್ಯಂ ಭಾಗವತ ಸೇವಯಾ. ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ. ಭಗವತಿ ನೈಷ್ಠಿಕಿ. ಜಯ ಕೃಷ್ಣ ಪ್ರಭುಜಿ. ಕೃಷ್ಣ ಹರೇ ಕೃಷ್ಣವೇ ಮಾತಿರಿಗ್ಲಾ. ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತಿರೇಗ್ಲ ಹರೇ ಕೃಷ್ಣ ನಮ. ಅಷ್ಟಾದಶ ಪುರಾಣಲೆಡು ಶ್ರೀಮದ್ ಭಾಗವತಂ ಪಂಡಿದೆ ನಮ್ಮ ಯಾಪಲಕ್ಕೆ ನೋಡಿಗೆ ಅಂಚದ ಪಂಡ ಡೈಲಿ ಭಾಗವತ ಶ್ರವಣ ಅವಡು ಅಂಚದ ಏತ್ ಪನ್ಪೆರ್ ಪಂಡ ಇರು ಡೈಲಿ ಭಾಗವತಂ ಕೇನ್ಬೆರ್ ಅಕ್ಲು ಭಗವಂತನ ಧಾಮನ ಪೋದು ಸೇರುವರಿಗೆ ಆತ ಸ್ಪಷ್ಟವಾದ ಶಾಸ್ತ್ರಡೆ ಪಂತೇರು ಭಗವಂತನೇ ಬೇತೇರ್ಲತ್ತ ಅಂಚಂದು ಪುರಾಣಡ್ಲ ಶ್ರೇಷ್ಠವಾಯಿನ ಅಂಚಂದ ನಮ್ಮ ಸುಮಾರು ಪುರಾಣದ ಪ್ರಮಾಣ ತೂತ ಅಂಚದ ಇತ್ತೆ ನಮ್ಮ ಇನ್ನಿತ ಕ್ಲಾಸಡ್ 27ನೇ ಮೂಜಿನೇ ಸ್ಕಂದದ 27ನೇ ಅಧ್ಯಾಯ ತುಯರುಳ್ಳ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗ್ಗೆ. ಈ ಭೌತಿಕ ಪ್ರಕೃತಿ ಇಂಚಿನ ಅದೇ ಅವು ಎಂಚ ಕೆಲಸ ಮನ್ಪುಂಡು ಅದೇ ಆ ತತ್ವನ್ ಮತ ನಮ್ಮ ತುಯ ಏತೇತು ನೋಡು ಅಂಚದ ಆ ವಿಷಯ ತೆರಿಯೋಣ. ಅಂಡರ್ಸ್ಟ್ಯಾಂಡಿಂಗ್ ಮೆಟೀರಿಯಲ್ ನೇಚರ್ ಅವೇ ಪಣ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗ್ಗೆ ಮುಲ್ಪ ವಿಷಯನ ತೆರಿಪಾವೇರ ಅಂಚದ ಈ ಅಧ್ಯಾಯ ಸುಮಾರು 30 ಶ್ಲೋಕ ಉಂಡು. ಅಂಚ ಸುರೂತ 5 ಶ್ಲೋಕ ನಮಕ್ ತೆರಿಪಾ ಉಂಡು. ದಾದ ಪಂಡ ನಿಯಂತ್ರಿತ ಸ್ಥಿತಿಟ್ ಜೀವ ಪಂಡ ನಮ್ಮ ಮಾತೆಲ್ಲ ಕಂಟ್ರೋಲ್ಡ್ ಅದೇ ನಮ್ಮನ್ ದಾದ ಮನ್ಪೋಡು ಪಂಡ ಈ ಭೌತಿಕ ಪ್ರಕೃತಿ ಕಂಟ್ರೋಲ್ ಮನ್ಪುಂಡು. ಅಂಚದ ಇದನ್ ಭಾಗವತಡ್ ಕೆಲವು ಜಾಗ ಪನ್ಪೆರ್ ಭಗವದ್ಗೀತೆಡ್ಲ ನಮಗ್ ಗೊತ್ತಾಪುಂಡು. ಅದೇ ಇತ ಭಗವದ್ಗೀತೆಡ್ಲ ನಮ್ಮ ತೂಪುಂಡ ಮೂಜಿನೇ ಅಧ್ಯಾಯಡು ಭಗವಂತ ಪನ್ಪೇರು ಮೂಜಿನೇ ಅಧ್ಯಾಯದ 27ನೇ ಶ್ಲೋಕಡು ಪ್ರಕೃತೆ ಕ್ರಿಯಮಾಣಾನಿ ಗುಣಕರ್ಮಾಣಿ ಸರ್ವಶಃ ಅಹಂಕಾರ ವಿಮೂಢಾತ್ಮ ಕರ್ತಾಹಂ ಇತಿ ಮನ್ಯತೆ. ವಾಸ್ತವಾದ ಪೂರೆಲ್ಲ ಕೆಲಸ ನೋ ಮನ್ಪುಣೆ ಭೌತಿಕ ಪ್ರಕೃತಿಯ ಮನ್ಪುಣೆ ಅಂಡ್ ಅಹಂಕಾರದ ಮೂಢಾಯಿನ ವ್ಯಕ್ತಿ ಕರ್ತಾಹಂ ಇತಿ ಮನ್ಯತೆ ಪಣ ಪೂರೆಲ್ಲ ಯಾನೇ ಮಂತುಂದುಲ್ಲ ಎಂದು ಎನ್ನುವೆ. ಅವೇ ಅಹಂಕಾರದ ಕಾರಣ ಪಣ ಪ್ರಕೃತಿ ಪೂರೆಲ್ಲ ನಮ್ಮಡ ಮನ್ಪಾವಣು. ಅಂಚೆ ಚಾಯ್ಸ್ ಉಪ್ಪುನೆ ನಮ್ಮ ಕೈಟು ಒಂಜ ನಮ್ಮ ದೇವರನ ಸೇವೆ ಮನ್ಪೋಡು ಈಜಿನ ಮಾಯಾದ ಸೇವೆ ಮನ್ಪೋಡು. ಅವೇ ರೆಡ್ಡೇಟ್ ಒಂಜಿ ಮನ್ಪೋಡು ಅಂಚ ನಮ್ಮ ಚೂಸ್ ಮನ್ಪೋಡು ದೇವರನ ಸೇವೆ ಮನ್ಪರೆ ಈಜಿನ ನಮ್ಮ ದಾದಪ್ಪ ಈ ಭೌತಿಕ ಜಗತ್ತು ಮಲ್ಲ
ಅಜ್ಞಾನದ ಸಾಗರ ಅಂತ ಪನ್ಪೇರು, ಅವಿದ್ಯದ ಸಮುದ್ರಗೆ ನೆಟ್ಟು ಬೂರ್ನ ಭಗವಂತ ಗೀತಾಡ್ ಪನ್ಪೇರು ಮೃತ್ಯು ಸಂಸಾರ ವರ್ತಮನಿ, ಭವಸಾಗರ ಮೃತ್ಯು ಸಂಸಾರ. ಅದೇ ಪ್ರಾಬ್ಲಮ್ದ ನೆಟ್ಟು ನಮ್ಮ ಮಸ್ತ್ ಒದ್ದಾಡೋದು ಕಷ್ಟಪಡೋದು ಪಡಾಪಣ ಇದಕ್ಕೋಸ್ಕರ ನಮ್ಮ ದೇವರನ್ನ ವಿಚಾರ ನಮ್ಮ ತೆರೆಯೋಡು ಈ ಬಂಧನದ್ದು ನಮ್ಮ ಬಿಡುಗಡೆ ಅವಡೈಕೆ ಭೌತಿಕ ಪ್ರಕೃತಿನ ತೆರೆಯುವನ ಬಗೆ. ಆ ತೆರೆಯುವನ ಬಗೆ ಎಂಚ ಐನ ಕಪಿಲ ಭಗವಂತ ಬಾರಿ ಪೊರ್ಲುಡು ಈ ಅಧ್ಯಾಯ ನಮಕ್ ಮಾತೆರಿಗ್ಲ ತೆರಿಪಾದು ಕೊರ್ಪೇರು ಅಂಚದು ಮುಲ್ಪ ನಮ್ಮ ಫಸ್ಟ್ ಕಪಿಲ ಭಗವಂತನೇ ಪಾತಿರುವೆರು. ಅದೇ ಅಂಚದು ಫಸ್ಟ್ ಶ್ಲೋಕ ಏನು ಮೂಜಿ ಸರಿ ಪನ್ಪೆ ಬೊಕ್ಕ ನಮ್ಮ ಮಾತೆರ್ಲಿ ಈ ಶ್ಲೋಕನ ರಿಪೀಟ್ ಮನ್ಪುಗವೆ ಭಗವಂತನೇ ಪಾತಿರುನ. ಶ್ರೀ ಭಗವಾನು ಚ ಪ್ರಕೃತಿಸ್ಥೋಪಿ ಪುರುಷೋ ನಾಜ್ಯತೆ ಪ್ರಕೃತಿರ್ಗುಣೇ ಅವಿಕಾರಾರ್ಧ ಕೃತಾ ತ್ವತ್ ಅವಿಕಾರಾತ್ ಅಕೃತಾರ್ತ್ವತ್ ನಿರ್ಗುಣಾತ್ವಾತ್ ಜಲಾಕರ್ತವತ್. ಶ್ರೀ ಭಗವಾನು ಚ ಪ್ರಕೃತಿಸ್ಥೋಪಿ ಪುರುಷೋ ನ ಅಜ್ಜತೆ ಪ್ರಕೃತಿರ್ಗುಣೇ ಅವಿಕಾರಾತ್ ಅಕೃತಾತ್ವತ್ ನಿರ್ಗುಣಾತ್ವಾತ್ ಜಲ ಅಕ್ರವತ್. ನನವರ ಪನ್ಪೆ ಬೊಕನ ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪುಗದ ಆಯ್ಪಣ ಭಾಗವತಂದ ಶ್ಲೋಕ ಮಾತೆಲ್ಲ ಪನೋಡು. ಅದೇ ಪ್ರತಿಯೊರೆಲ್ಲ ಪನೋಡು ಪ್ರಯತ್ನ ಮನ್ಪೋಡು, ಮಿಸ್ಟೇಕ್ ಆಪುಂಡು ಅದೇ ಆಂಡಲ್ಲ ನಮ್ಮ ಕರೆಕ್ಟ್ ಅದು ಪನೇರೆ ಪ್ರಯತ್ನ ಮನ್ಪೋಡು ಎಂಚದು ಪ್ರಭುಪಾದ್ಲ ಅದೇ 6ನೇ ಕ್ಲಾಸ್ ನಮ್ಮ ತುಂಡ ಮಾತೆಡ್ಲ ಪನ್ಪ ಅಂತೇರು. ಶ್ಲೋಕ ಪಂಡ ಪಂಡ ಒಂದಿಂಜೆ ಇಂದುಲ ಪಂಡ ಸಾಕ್ಷಾತ್ ದೇವೇರ್ ಪಂಡ ದೇವರ್ನ ವಾಣಿ ಭಾಗವತಂ ಅಂಚದು ಇದೇ ನಮ್ಮ ಪನ್ಪುನೇಡು ಶ್ರದ್ಧೆಡು ಕೇನು ನೇಟು ನಮ್ಮ ಪ್ಯೂರಿಫೈ ಆಪ ಭಾಗವತಡೆ ಪನ್ಪೆರು ಶುಣ್ವನ್ ಪಠನ್ ವಿಚಾರಣ ಪರು ಇದು ನೀರು ಕೇನುವರು ಪಠನ ಮನ್ಪೇರು ಪನ್ಪೇರು ಬೊಕನೆತ್ತ ವಿಚಾರ ಚರ್ಚೆ ಮನ್ಪೇರಿಗೆ ಅಕ್ಲಿಗೆ ದೇವೇಡ ಭಕ್ತಿ ಬರ್ಪುನಿಗೆ ಭಕ್ತ್ಯಾ ವಿಮುಚ್ಯತೆ ನರ. ಹಾ ಪಣ ಈ ಸಂಸಾರ ಬಂಧನ ಸಂಪೂರ್ಣ ಪಣ ಕಂಪ್ಲೀಟ್ ಲಿಬರೇಟ್ ಆಪೇನಂತ ಪನ್ಪೇರು. ಅವೇ ಶ್ರೀ ಭಗವಾನು ಚ ಪ್ರಕೃತಿಸ್ಥೋಪಿ ಪುರುಷೋ ನಾಜ್ಯತೆ ಪ್ರಕೃತಿರ್ಗುಣೇ ಅವಿಕಾರಾತ್ ಅಕೃತತ್ವಾತ್ ನಿರ್ಗುಣತ್ವಾತ್ ಜಲಾರ್ಕವತ್. ಮಾತೆಲ್ಲ ಶ್ಲೋಕ ಪನ್ಲೇವೆ. ಹರೇ ಕೃಷ್ಣ. ಅಪಿ ಪುರುಷ ಕೃಷ್ಣ. ಶ್ರೀ ಭಗವಾನುವಾಚ ಪ್ರಕೃತಿಸ್ಥೋಪಿ ಪುರುಷೋ ನಾಜ್ಯತೆ ಪ್ರಕೃತೆ ಗುಣೇ ಅವಿಕಾರತ್ ಅಕೃತತ್ವತ್ ನಿರ್ಗುಣತ್ವಾತ್ ಜಲಾರ್ಕವತ್. ಶ್ರೀ ಭಗವಾನುವಾಚ ದೇವೋತ್ತಮ ಪರಮ ಪುರುಷ ಪಂಡೇರು ಕೃಷ್ಣ ಕಪಿಲ ಭಗವಂತ ಪಂಡೇರು ಆ ನಮ್ಮಗ ಪ್ರಕೃತಿಸ್ಥ ಹೈಕ ಶರೀರಡ ವಾಸ ಮಂತೊಂದು ಇತ್ತನಲ್ಲ ಅಪಿ ಕೂಡ ಪುರುಷ ಜೀವಿ ನ ಅಜ್ಜತೆ ಪ್ರಭಾವಿತ ಆಪುಜೆ ಪ್ರಕೃತಿದ ಗುಣಲೇರ್ದು ಅವಿಕಾರಾತ್ ವ್ಯತ್ಯಾಸರಹಿತ ಆದಿಪ್ಪುನೇರ್ದವರ ಅಕೃತತ್ವಾತ್ ಕರ್ತೃತ್ವದ ವಿಮುಕ್ತ ಆದಿಪ್ಪುನೇರ್ದವರ ನಿರ್ಗುಣತ್ವಾತ್ ಪ್ರಕೃತಿದ ಗುಣಲೇರ್ದು ಪ್ರಭಾವಿತ ಆವಂದಿಪ್ಪುನೇರ್ದು ಜಲ ನೀರ್ದ ಮಿತ್ತು ಅರ್ಕವತ್ ಪಂಡ ಸೂರ್ಯನಂಚನೆ
ಬಾರಿ ಇಡೆ ಎಕ್ಸಾಂಪಲ್ ಒಟ್ಟಿಗೆ ಮುಲ್ಪ ಪನ್ಪೇರು ಕಪಿಲ ಭಗವಂತ ಅರ್ನ ಅಮ್ಮ ఆయన ದೇವಹೂತಿಗೆ ಪನ್ನೊಂದುಲ್ಲೇರು ಜೀವಿ ಇಂಚ ಅಧಿಕಾರಿಯಾದ ಪ್ರಭುತ್ವನ ಅಪೇಕ್ಷಿಸಂದೆ ಇತ್ತನೆಡ್ದು ಪ್ರಕೃತಿ ಗುಣಲೆಡ್ದು ಬಾಧಿತ ಆಪುಜೆ ಭೌತಿಕ ಶರೀರ ಇತ್ತುಂಡಲ ನೀರ್ದ ಮಿತ್ತದ ತನ್ನ ಪ್ರತಿಬಿಂಬರ್ದು ಸೂರ್ಯ ದೂರ ಇಪ್ಪುನ ಅಂಚೆನೆ ತುಲೆ ಅಂಡ ಸೂರ್ಯನ ಪ್ರತಿಬಿಂಬ ನೀರ್ದ ಮಿತ್ತುಪ್ಪುನ ಅಂಡ ಸೂರ್ಯ ಇಟ್ಟಿಜ್ಜರು ಸೂರ್ಯ ಹಿಡಿದು ದೂರ ಉಪ್ಪರು ಅಂಚನೆಗೆ ಗುಣತ್ತ ಪರಿಣಾಮಲೆಡ್ದ ಆಯೆ ದೂರ ಉರಿವೆ ಪ್ರಭುತ್ವನ ಅಪೇಕ್ಷಿಸಂದೆ ಅದೇ ಪ್ರಭುತ್ವನೇರು ಅಪೇಕ್ಷಿಸವೇರು ಅಪೇಕ್ಷಿಸವಜೇರು ಅಂಚಿನಕ್ಲೆಗ್ ಪನ್ಪುನೆ ಕಪಿಲ ಭಗವಂತ ಜೀವಿ ಇಂಚ ಅಧಿಕಾರಿಯಾದ ಪ್ರಭುತ್ವನ ಅಪೇಕ್ಷಿಸಂದೆ ಇತ್ತು ನೆಡ್ದು ಪ್ರಕೃತಿ ಗುಣಲೆಡ್ದು ಬಾಧಿತ ಆಪುಜೆ ಅದೇ ಪಂಡ ಡೂವರ್ಶಿಪ್ ಮೆಂಟಾಲಿಟಿ ಯಾನೆ ಎನರ್ದೆ ಅವನುಂಡು ಅದೇ ಅಹಂಕಾರ ಗೀತಡ್ಲವೇನೆ ಪನ್ಪೇರು ಅಂಚದ ಭಗವಂತ ಯಾನೇ ಮಂತನೆ ಪೂರ ಎನರ್ದೆ ಆಯ್ನೆ ಅದೇ ಅಂಚ ಅಹಂಕಾರನ ನಮ್ಮ ಫಸ್ಟ್ ಬಿಡೋಡು ಅದೇ ಅಪಗನೆ ನಮ್ಮ ಆಧ್ಯಾತ್ಮಿಕ ಜೀವನದ ಪ್ರಗತಿ ಸಾಧಿಸಾರ ಅಪ್ಪನೆ ಅಂಚದ ಭೌತಿಕ ಶರೀರ ಇತ್ತುಂಡಲ್ಲ ಎಕ್ಸಾಂಪಲ್ ತುಲೆ ನೀರ್ದ ಮಿತ್ತದ ತನ್ನ ಪ್ರತಿಬಿಂಬರ್ದು ಸೂರ್ಯ ದೂರ ಇಪ್ಪುನ ಅಂಚೆನೆ ಅದೇ ಸೂರ್ಯನ ಪ್ರತಿಬಿಂಬ ನೀರ್ದ ಮಿತ್ತು ಬೂರು ಅಂಡ್ ಅಂಚೆನೆ ಗುಣತ್ತ ಪರಿಣಾಮ ಹಿಡ್ದು ದೂರ ಉಪ್ಪು ಎಂದು ಆ ವ್ಯಕ್ತಿ ಗುಣ ಮೂಜಿ ಗುಣ ಅಂಚದ ಏನು ಪ್ರಭುಪಾದ ಮುಲ್ಪ ಭಾವಾರ್ತಾರೆ ಬಾರಿ ಪುಲ್ಲ ಎಕ್ಸ್ಪ್ಲೇನ್ ಪನ್ಪೇರು ಭಕ್ತಿ ಸೇವೆನ ಗೈಯರೆ ಆರಂಭಿಸವನಿಡ್ದೆ ಭಗವದ್ ವಿಜ್ಞಾನನ ತೆರೆಯರೆಗೋಸ್ಕರ ವಿರಕ್ತಿ ಬೊಕ್ಕ ದಿವ್ಯ ಜ್ಞಾನನ ಪಡೆಯೋಲಿ ಅಂಚ ನಮ್ಮ ಭಕ್ತಿ ಮನ್ಪೆರ ಸ್ಟಾರ್ಟ್ ಮಂತೊಟ್ಟಿಗೆ ದಾದಾಪು ನಮಕ್ ಭಗವದ್ ವಿಜ್ಞಾನನ್ ತೆರೆಯರೆಗೋಸ್ಕರ ವಿರಕ್ತಿ ಬೊಕ್ಕ ದಿವ್ಯ ಜ್ಞಾನ ನಮ್ಮ ಪಡೆಯಲಿ ಇಂಚ ಪಣದ್ ಭಗವಾನ್ ಕಪಿಲ ದೇವ ದುಂಬುದ ಅಧ್ಯಾಯಡ್ ಮುಕ್ತಾಯ ಮಂತೇರ್ ಪಂಡ ನೆಕ್ ದುಂಬುದ ಅಧ್ಯಾಯಡ್ ಪಂಡದಿತ್ತ ಲಾಸ್ಟ್ ನಮ್ಮ ತುಯ್ಯ ಅಂಚದ್ ಇಂದು ಅವೇ ತತ್ವನ ಸಮರ್ಥಿಸಲಾತಂದು ಪ್ರಕೃತಿ ಗುಣಲೆಡ್ದ ಪ್ರತ್ಯೇಕ ಆದಿಪ್ಪುನಗ ವ್ಯಕ್ತಿ ಪ್ರತ್ಯೇಕ ಆದಿತ್ತಂಡ ಪಂಡ ಇದನ್ ಪನ್ಪೇರು ಜೀವನ್ ಮುಕ್ತ ಸ್ಥಿತಿ ಇಂದು ಪನ್ಪೇರು ಉಪನಿಷತ್ ಪುರಾಣಲು ಪುರ ನಮಕ್ ತೆರಿಪ ಉಂಡು ಪಂಡ ನೀರುಡ ಪ್ರತಿಫಲನ ಆಯ್ನ ಸೂರ್ಯನಂಚನೆ ಇಪ್ಪುಗೆ ಸೂರ್ಯ ನೀರುಡು ಪ್ರತಿಬಿಂಬಿತ ನಾನಗ ನೀರ್ದ ಚಲನೆ ಇಜಿನ ತಂಪು ಇಜಿನ ಅಸ್ಥಿರತೆ ಸೂರ್ಯನ ಮಿತ್ತ ಪರಿಣಾಮನು ಉಂಡು ಮನ್ಪುಜಿ ಅವೇ ಅಂಚೆನೆ ಪ್ರಭುಪಾದ ಭಾಗವತಮದ ಶ್ಲೋಕ ಕೊಟ್ಟು ಮನ್ಪೇರು ಅಧ್ಯಾಯ 1ನೇ ಸ್ಕಂದದ ವಾಸುದೇವೇ ಭಗವತಿ ಭಕ್ತಿ ಯೋಗ ಪ್ರಯೋಜಿತ ಜನ ಯದ್ ಆಶು ವೈರಾಗ್ಯಂ ಜ್ಞಾನಂ ಚ ಯದ ಹೈತುಕಂ ಪನ್ಪೇರು ದಾದಪಂಡ ವ್ಯಕ್ತಿ ಸಂಪೂರ್ಣವಾದ ಭಕ್ತಿ ಸೇವೆಡ ಕಾರ್ಯಲೆಡ್ ನಿರತಾಂಡ ನಮ್ಮ ಭಕ್ತಿಡ್ ತೊಡಗಂಡ ನೀರ್ದ ಮಿತ್ತ ಪ್ರತಿಬಿಂಬಿತವಾಯನ ಸೂರ್ಯನಂಚನೆ ಇಪ್ಪ ನಮಕ್ ಒವ್ವೇ ಪಾಪ ಬರ್ಪುಜಿ ತುಲೇರ್ ಭಕ್ತಿ ಇರ್ ತೊಡಗುವೇರು ದೇವರನ್ನ ಆಶ್ರಯಗೆ ಎತ್ತೊಂದ್ ಬೇರಾಕ್ಲೆಗ್ ಒವ್ವೇ ಪಾಪ ತಾಗುಜಿವೆ ಅಕ್ಲು ಪಂಡ ನಮ್ಮ ಸಾಮಾನ್ಯ ಜನಕ್ಲೆಗ್ ಇಂಚನೆ ತೋಜು ಅಕ್ಲವ್ ಮಂತೊಂದುಲ್ಲೇರು ಅಂಚದ ಅಕ್ಲೆಗ್ ಪಾಪ ತಟ್ಟುಂಡೇಜಿ ಪನ್ಪೇರು ಭಕ್ತೆ ಭೌತಿಕ ಜಗತ್ತಡ್ ಇಪ್ಪುನಂಚನೆ ತೋಜೊಂದು ಇತ್ತಲ್ಲ ವಾಸ್ತವದ ಆಯೆ ದಿವ್ಯ ಪ್ರಪಂಚಡುಪ್ಪೆ ಶರೀರ ಮಾತ್ರ ಮುಳ್ಳುಂಡು ಅದೇ ಆಯೆ ಆನ ಕಾನ್ಷಿಯಸ್ಸೇ ದೇವೇಡೊಪ್ಪುನ್ ಪ್ರಜ್ಞೆನೆ ಸೂರ್ಯನ ಪ್ರತಿಬಿಂಬ ನೀರುಡು ಇಪ್ಪುನ ಅಂಚನೆ ತೋಜಿಂಡಲ ಅವು ನೀರಿಡ್ದು ಸುಮಾರು 1,00,000 ಮೈಲಿ ಆಮೆಟುಂಡು ಅಂಚನೆ ಭಕ್ತಿ ಯೋಗ ಪ್ರಕ್ರಿಯೆ ತೊಡಗನ ನಿರ್ಗುಣ ಆದಿಪ್ಪೆ ಇಜಿನ ಪ್ರಕೃತಿ ಗುಣಲೆಗ್ ಅಬಾಧಿತ ಆದಿಪ್ಪೆ ಆಯ್ಗ ಪ್ರಕೃತಿದ ಗುಣತ್ತ ಮಾಯದ ಅಂಟೀಜ್ ಅಂಚದ ಮುಲ್ಪ ಪ್ರಭುಪಾದ ಮೂಜಿನ ಪ್ಯಾರಾಗ್ರಾಫ್ ಪನ್ಪೇರು ಅವಿಕಾರ ಪಂಡ ಬದಲಾವಣೆ ಗೊಲ್ಲಂದನ ಪಂಡದ ಅರ್ಥಗೆ ಪ್ರತಿಯೊಂಜಿ ಜೀವಿಲ ಪರಮಪ್ರಭುನ ವಿಭಿನ್ನ ಅಂಶ ಆದುಲ್ಲೇರು ನಮ್ಮ ದಾಯಪಣ ಮಾತಿರ್ಲ ನಮ್ಮ ದೇವರನ ಅಂಶ ಅದೇ ದೇವರಿಗೆ ನಮ್ಮ ಮಾತಿರ್ಲ ಒಂಜಿ ಅದೇ ಆರ್ ನಮ್ಮ ಪೊಪ್ಪ ಗೀತಾಡ್ ಸುಮಾರು ಜಾಗೆಡ್ ಪಿತಾಹಮಸ್ಯ ಜಗತ್ತು 1ನೇ ಅಧ್ಯಾಯ ಪನ್ಪೇರು 14ನೇ ಅಧ್ಯಾಯ
ಅಹಂ ಬೀಜ ಪ್ರದಾಪಿತ ಯಾನ್ ಬೀಜ ಕೊರ್ಪುನ ಪೊಪ್ಪ. ಅಹಂ ಸರ್ವಸ್ಯ ಪ್ರಭವತೆ ಎತ್ತು ಶ್ಲೋಕಡ್ ಭಗವಂತ ಪನ್ಪಾರು. ಅಂಚದ ನಮ್ಮ ದೇವರನ ಅಂಶ, ನಮ್ಮ ದೇವರನ ಜೋಕುಲು ಅಂಚದ ಪರಮ ಪ್ರಭುನೊಟ್ಟಿಗೆ ಸಹಕರಿಸವನ ಇಜಿಂದ ತನ್ನ ಶಕ್ತಿಯನ್ನು ಕೂಡಿಸವನ ఆయన ಶಾಶ್ವತವಾದ ಸ್ಥಿತಿ ಪಂಡ ಭಗವದ್ಗೀತೆಡ್ ದೃಢ ಅತನವು ಸ್ಪಷ್ಟವಾದ ಅಂಚದ ಅವು ఆయన ಬದಲಾವಣೆನ ಸ್ಥಿತಿ ಜೀವದ ನಿತ್ಯವಾದ ಸ್ವರೂಪ ಎಂಚಿನ ದೇವರನ ದಾಸೆ ಆದುಪ್ಪುನ ಏನು ಚೈತನ್ಯ ಮಹಾಪ್ರಭು ಪನ್ಪರು ಸನಾತನ್ ಗೋಸ್ವಾಮಿ ವಾರಣಾಸಿಡ್ ಚೈತನ್ಯ ಮಹಾಪ್ರಭು ತಿಕ್ವರು ಐಕಾರ ಕ್ವಶನ್ ಕೇನ್ಬೇರು के आम्ही काय मोरा तापत्रयान यान येರು ಎಂಕದಾಯಿ ಇತ್ತು ಪ್ರಾಬ್ಲಮ್ ಬರ್ಪುನು ಏಕೆ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಜೀವೇರೆ ಸ್ವರೂಪ ಹೋಯ್ ನಿತ್ತೇರ ಕೃಷ್ಣದಾಸ್ ಜೀವದ ಸ್ವರೂಪ ಎಂಚಿನ ಪಂಡ ದೇವರನ ದಾಸೆ ಆದುಪ್ಪುನ ಇನ್ನು ಮರತ್ತುದುಪ್ಪುನೇ ನಮ್ಮ ದುಃಖ ಕಾರಣ ತುಲೆ ನಮ್ಮ ದೇವರನ್ನ ಮರತ್ತನ ಉಂಡತೆ ಮಲ್ಲ ಅಜ್ಞಾನಡ್ ಬೋರ್ಪ ತೆ ನಮಕ್ಕೊಂಜಿ ದೇವರನ ಸಂಬಂಧ ಎಂಚಿನ ಗೊತ್ತಾ ನಮ್ಮ ಎತ್ತೊಂಜಿ ಖುಷಿಟ್ಟುಲ್ಲದೆ ಅಂಚದು ಮರತನ ನಮ್ಮ ಅನಾಥ ಅದು ಬದುಕೊಡಾಪುಂಡು ಏರ್ಲ ಇಜ್ಜಿ ನಮಕ್ ಅದೇ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪರ ಅಕ್ಲು ಸನಾಥ ಶಾಸ್ತ್ರ ಪನ್ಪುಂಡು ಸನಾಥ ಅಕ್ಲು ಬಾಕಿದಕ್ಲು ಪೂರ ಅನಾಥ ದಾಯಪಂಡ ಶರೀರ ಬುಡ್ನಾಗ ಏರ್ಲ ಬರ್ಪುಜರು ನಮ್ಮೊಟ್ಟಿಗೆ ಅದೇ ದಾಸರ ಭಜನೆ ಪನ್ಪೇರು ಆರು ಸಂಗಡ ಬಾಹೋರಿಲ್ಲ ನಾರಾಯಣ ನಾಮ ನೆರೆ ಬಾಹೋದಲ್ಲದೆ ಆರು ಸಂಗಡ ಬಾಹೋರಿಲ್ಲ ಅದೇ ದಾಸರು ಬಾರಿ ಪುರ್ಲುಡು ಭಜನೆ ಇಡ್ತೇರಿ ಪವರ್ ಎಲ್ಲ ಬರ್ಪೂಜರು ಹೊತ್ತು ನವಮಾಸ ಪರ್ಯಂತ ಗರ್ಭದಲ್ಲಿ ಅದೇ ಪೂರ ಪನ್ಪೇರು ಅಮ್ಮ ಬರ್ಪೂಜರು ಪಪ್ಪ ಬರ್ಪೂಜರು ಜೋಕುಲು ಬರ್ಪೂಜರು ಬುಡಿದಿ ಬರ್ಪೂಜರು ಪೂರ ಪನ್ಪೇರು ಓಲ ಬರ್ಪೂಜಿಗೆ ನಮ್ಮೊಟ್ಟಿಗೆ ಅದೇ ನಮ್ಮೊಟ್ಟಿಗೆ ಆಪಲ ಉಪ್ಪುನ ಅರ್ಪಣೆ ದೇವರು ಮಾತ್ರ ಅದೇ ಆರೇನೊಟ್ಟಿಗೆ ನಮ್ಮ ಸಂಬಂಧ ಸ್ಟ್ರಾಂಗ್ ಬೋರ್ಡು ಬಾಕಿ ಸಂಬಂಧ ಉಪ್ಪರ ಬಲ್ಲಿಂದ ಹತ್ತು ದೇವ್ರ ಪನ್ಪ ಬಾಕಿ ಪೂರ ಸೆಕೆಂಡ್ರಿ ಅದೇ ಏರಿ ಆಪಲ ನಮ್ಮೊಟ್ಟಿಗೆ ಉಪ್ಪೇರು ಅದೇ ಅಕ್ಕಳೊಟ್ಟಿಗೆ ನಮ್ಮ ಸಂಬಂಧ ನಮ್ಮ ಗಟ್ಟಿ ಬೋರ್ಡು ಅವೇ ಅವು ಪ್ರೈಮರಿ ಬಾಕಿದ ಪೂರ ಸೆಕೆಂಡ್ರಿ ಅವಳಿಗೆ ಅಂಚದ ಏನ್ ಪ್ರಭುಪಾದ ಮುಲ್ಪ ನಮಗ್ ತಿರುಪವೇರು ಹಂಚದು ಪಂಡ ತನ್ನ ಶಕ್ತಿನ ಕೂಡಿಸವನ ఆయన ಶಾಶ್ವತ ಸ್ಥಿತಿ ಆದೊಂಡು ಪಂಡ ಭಗವದ್ಗೀತೆ ದೃಢ ಪಡ್ದುಂಡು ಅವು ఆయన ಬದಲಾವಣೆ ಸ್ಥಿತಿ ಅವು ಚೇಂಜ್ ಆಪುಜಿ ಅದೇ ನಮ್ಮ ಏತ್ತು ಇದು ಈಶ್ವರೋಪನಿಷತ್ತುಂಡ ಎನ್ಮನೆ ಮಂತ್ರ ಪನ್ಪುಂಡು ಸಪರ್ಯಗಾ ಚುಕ್ರಮಕಾಯನ ಅವ್ರಣಂ ಅಸ್ನಾವಿರಂ ಅಪಾಪ ವಿದ್ಧಮ ಕವೀರ್ ಮನಿಸಿ ಪರಿಭೂ ಸ್ವಯಂಭೂರ್ ಯಾಥ್ಯೋ ತಥರ್ಥಾನ್ ವ್ಯದದ ಶಾಶ್ವತೇಭ್ಯ ಸಮಾಭ್ಯ ಲಾಸ್ಟ್ ಒಂದು ಲೈನ್ ಪನ್ಪೇರು ಪಣ ದೇವರು ಅನಂತ ಕಾಲದಿಂಚಗೆ ನಮ್ಮ ಇಚ್ಛೆನು ಪೂರ್ತಿ ಮಂತೊಂದು ಬರೋಂದುಲ್ಲರಿಗೆ ನೇ ಯಮರಾಜ್ಯರು ಕಥಾ ಉಪನಿಷತ್ತುಲ ಪನ್ಪೇರು ಏಕೋ ಬಹುನಾಂ ಯೋ ವಿದದಾತಿ ಕಾಮಾನ್ ನಮ್ಮ ಪೂರಾ ಇಚ್ಛೆನು ಪೂರ್ತಿ ಮಂತೊಂದು ಬರೋಂದಿತ್ತನೇ ಏರ್ಪಂಡ ಜನ್ಮ ಜನ್ಮಾಂತರ ದೇವರು ಅದೇ ಅಂಡ ಜೀವಿ ಏತು ಮಲ್ಲ ಅಜ್ಞಾನಿ ಪಂಡ ದೇವರನ ಇಚ್ಛೆ ಇಂಚಿನ ಅಂದೇ ಗೊತ್ತಿಜಿಗೆ ಅದೇ ನಮ್ಮ ಇಚ್ಛೆ ದೇವರು ಜನ್ಮ ಜನ್ಮಾಂತರ ಪೂರ್ತಿ ಮಂತೊಂದೇ ಬರೋಂದಿಲ್ಲೇರು ನಮ್ಮ ಕರ್ಮಗ ಅನುಸಾರವಾದ ನಮ್ಮ ಇನ್ನು ಲೆಕ್ಕನೆ ಪೂರ ಆವಡೊಂದು ಇಚ್ಛೆ ಕರ್ಮ ಇತ್ತನೇ ಆಪುಂಡು ನಮ್ಮ ಕರ್ಮ ಇಂಚೆ ಮನ್ಪ ಐಕ ಅನುಸಾರವಾದ ದೇವ್ರಿಗೆ ಕೊರ್ಪೇರು ನಮ್ಗೆ ಸ್ಯಾಂಕ್ಷನ್ ಮನ್ಪೇರು ನಮ್ಮ ಇಚ್ಛೆನ ಪೂರ್ತಿ ಮನ್ಪೇರು ಆಣ ನಮ್ಮ ಅವು ತೆರೆಯೋನಾರ ಪ್ರಯತ್ನ ಅನ್ಬೋದು ದೇವರನ್ನ ಇಚ್ಛೆದಾದ ದೇವರನ್ನ ಇಚ್ಛೆ ನಮಗೆ ದುಃಖ ರಪಿದೆ ಬರೋಡು ದೇವ್ರ ಇಚ್ಛೆ ಅನ್ಪನೆ ಅಯ್ಯೋ ಬಾಲೆ ಈ ಎತ್ತು ಒದ್ದಾಡೊಂದಿಲ್ಲ ನಿಕ್ ಎತ್ತು ಪಂಡಲ ಯಾನ್ ಹೆಚ್ಚೆಂಚಿನ ರೂಪಡ್ ಬತ್ತೆ ಈ ಬೃಹತ್ ಭಾಗವತ ಅಮೃತ ಅನ್ನೋ ಗ್ರಂಥ ಉಂಡು ಐಟು ಗೋಪಕುಮಾರನ ಕಥೆ ಬರ್ಪುಣು ಅಂಚದು ಗೋಪಕುಮಾರ ಪನ್ಪುನ ಒಂಜಿ ಆತ್ಮ ಇಂಚ ಈ ಭೌತಿಕ ಜಗತ್ತರದ ಆಧ್ಯಾತ್ಮಿಕ ಜಗತ್ತಿಗೆ ಪೋಪುಣ ವರ್ಣನೆ ಉಂಟು ಅಂಚದ ಐಟು ಭಗವಂತಲ ಆ ಜೀವಾತ್ಮಲ ತಿಕ್ಕುವೇರು ರಡ್ಡು ಜನ ತರೆ ತಿರುಗಿದು ಬೋರ್ಬೇರು ಬಲರಾಮ್ ಜೀವತ್ತಲ್ಲಿ ಹಕ್ಕವೇರು ಆ ಭಗವಂತಕ್ಕೆ ಏನ್ ಬೇರು ನಿಕ್ಕೇನ ಗೊತ್ತಾಯ್ಜ ಯಾನ್ ಏತು ರೂಪಡ್ ಬತ್ತು ನಿಕ್ ಎನ್ನ ಬಗ್ಗೆ ಅನ್ ಪಂಡೆ ಏನನು ಬುರ್ದು ಈತ ಟೈಮ್ ಇಂಚೆ ಇತ್ತ ಅಂಚ ಪೂರ ಬಾರಿ ಪೊಲುದ ಚರ್ಚೆ ಉಂಡು ಬೃಹತ್ ಭಾಗವತಾಮೃತ ಶಾಸ್ತ್ರ ಅದೇ
ಅಂಚದ ನಮ್ಮ ನೆಟ್ಟು ಕಲ್ಪೋಡು ಪಂಡ ದೇವರಿಗೆ ನಮ್ಮ ಪಂಡ ಏತು ಇಷ್ಟ ಅದೇ ಆರೆಗ್ ನಮ್ಮ ಬೋಡು ಐಕೋಸ್ಕರ ಬರ್ಪೇರು ಮುಲ್ಪ ಆರೆಗ್ ಬರ್ಪನ ಅಗತ್ಯನೇ ಇಜ್ಜಿ ಈ ಅವತಾರ ಪತ್ತೊಂದು ಲೀಲೆ ಮಂತೊಂದು ಭಗವದ್ಗೀತೆ ಕೊಡ್ತೇರು ಭಾಗವತ ಕೊಡ್ತೇರು ನಮ್ಮ ಸಂಬಂಧ ಸ್ಥಾಪನೆ ಮಂತು ನಮ್ಮ ದೇವರ ನಾಡೆ ಪೋಡುಂದು ಈ ಭೌತಿಕ ಜಗತ್ತಡು ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯ ಆಪುನ ಈ ಜಂಜಾಟ ತಿಕ್ಕದು ಒದ್ದಾಡಿರತ್ತದೆ ಹೆಚ್ಚಿನ ನೆಟ್ಟು ಒದ್ದಾಡುನೆ ಅಜ್ಞಾನ ದಾದಮನ್ ಪ್ರಪಲ್ನೆಗೆ ಪೂರ ಅಜ್ಞಾನಡೇ ಬೂರ್ದೇರು ಇಡೀ ಜಗತ್ತೇ 99.9% ಜನಕ್ಲಿಗೆ ಅವೇ ಗೊತ್ತುಜಿ ಆ ನೀರು ಅದೇ ಮಲ್ಲ ಮಲ್ಲ ಕಲ್ದೇರು ಕಲ್ಪನ ಡಿಗ್ರಿಗೆ ದಾಲ ಕಮ್ಮಿ ಇಜ್ಜಿ ಅದೇ ಡಾಕ್ಟರ್ ಇಂಜಿನಿಯರ್ ಪೂರ ಆಂಡ ಏರು ನಿಕ್ಲೇರು ಅದೇ ಕೇರ್ನಾಗ ಅಕ್ಕಳ ಆನ್ಸರ್ ಇಚ್ಚಿ ಅದೇ ಯಾನವು ಯಾನೊಂದು ಪೂರ ಫಂಕ್ಷನಲ್ ಐಡೆಂಟಿಟಿ ಪಂಡದು ಗುಡ್ಪೇರು ಅದೇ ಟ್ರೂ ಐಡೆಂಟಿಟಿ ಎಂಚಿನ ಉಂಡು ಏರೆಗ್ಲ ಗೊತ್ತಿಜ್ಜಿ ಒಂದೊಂದು ಮಲ್ಲ ಅಜ್ಞಾನ ಅಂದ್ರೆ ಶಾಸ್ತ್ರ ಪನ್ಪು నువ్వు ಗೊತ್ತಿಜಿನ ఉండತ್ತೆ ಪೋಯರ ಸಾಧ್ಯನೇ ಇಜ್ಜಿ ದೇವರ ನಾಡೆ ಪೋಂಡ ಫಸ್ಟ್ ಪ್ರಭುಪಾದೆ ಪನ್ಪೇರು ತುಲೆ ಅವ್ರು ಒಂಜಿ ಬಾರಿ ಪೊಲ್ಲುದ ಬುಕ್ ಬರೆತೇರು ಯಾ ಮಾತೆರೆಗ್ಲ ತೋಜವೆ ಆಯ್ತಾ ಪುದರ್ ಎಂಚಿನ ಕಂಡ ಭಗವದ್ಗೀತೆದ ಬೇಸಡೆ ಬರೆತಾನೆ ತುಲೆ ಪ್ರಭುಪಾದ ಬುಕ್ಸ್ ನಮ್ಮ ವೇದ ಬೇಸಡ್ ಪೋಣ ತಿಕ್ಕೊಂಡು ಬಿಯಾಂಡ್ ಬರ್ತ್ ಆ್ಯಂಡ್ ಡೆತ್ ಪಂಡ ಕನ್ನಡನೆ ಅರ್ಥ ಜನನ ಮರಣದ ಆಮೇಕಂದು ಬಿಯಾಂಡ್ ಅದು ಆಮೇಕ್ ಹೆಂಚಿನ ಜನನ ಮರಣದ ಆಮೇಕದೆ ಹೆಚ್ಚಿನಕ್ಲೇನ್ವರು ಮರಣ ಪಂಡ ಮುಗಿದು ಪೋಣು ಅಂಚದಾಯ್ತ ಫಸ್ಟ್ ಚಾಪ್ಟರ್ 5 ಚಾಪ್ಟರ್ ಭಾರಿ ಫುಲ್ ಎಕ್ಸ್ಪ್ಲನೇಷನ್ ಉಂಡು ಅವೇ ಎಲ್ಲೇ ಬುಕ್ಕು ಅಂಚದ ಆಯ್ತು ಫಸ್ಟ್ ಪನ್ಪೇರು ವಿ ಆರ್ ನಾಟ್ ದಿಸ್ ಬಾಡಿ ನಮ್ಮ ಈ ಶರೀರ ಆಗ್ತದೆ ಅಂಚದ ಪ್ರಾಪರ್ ಎತ್ತು ಪೊರ್ಲುಡ್ ಮುಲ್ಪ ತೆರಿಪಾಯರ್ ಪಂಡ ತುಲೆ the very first step in self-realization is realizing one's identity as separate from the body. ಅದೇ ಫಸ್ಟ್ ಸಾಕ್ಷಾತ್ಕಾರ ಎಂಚಿನ ಪಂಡ ಯಾನ್ ಈ ಶರೀರತ್ತು ಯಾನ್ ಆತ್ಮ ಪಂಡದು ತಿರಿಯುನಾಗೆ ಅವೇ ಯಾನ್ ಈ ಶರೀರತ್ತು ಯಾನ್ ಆತ್ಮ ತುಲೆ ಐ ಆಮ್ ನಾಟ್ ದಿಸ್ ಬಾಡಿ ಬಟ್ ಐ ಆಮ್ ಸ್ಪಿರಿಟ್ ಸೋಲ್ is an essential realization for anyone who wants to transcend death, enter into the spiritual world beyond. ಅದೇ ಈ ಭೌತಿಕ ಜಗತ್ತರದ ಆಧ್ಯಾತ್ಮಿಕ ಜಗತ್ತಿಗೆ ಏರಿಗೆ ಪೋಡುಂದುಂಡತ್ತು ಫಸ್ಟ್ ರಿಯಲೈಸೇಷನ್ ಮನ್ಪಡೈನ ಯಾನ್ ಈ ಶರೀರತ್ತು ಯಾನ್ ಆತ್ಮ ಐ ಆಮ್ ನಾಟ್ ದಿಸ್ ಬಾಡಿ ಐ ಆಮ್ ಸ್ಪಿರಿಟ್ ಸೋಲ್ ಪ್ರಾಪರ್ ಏತ್ ಪನ್ಪೇರ್ ಪಂಡತುಲೆ it is not simply of matter of saying ಅದೇ ನು ಬಾಯ್ಡ್ ಪನ್ನ ಸುಲಭತ್ ಐ ಆಮ್ ನಾಟ್ ದಿಸ್ ಬಾಡಿ ಬಟ್ ಆಫ್ ಆಕ್ಚುಲಿ ರಿಯಲೈಸಿಂಗ್ ಇಟ್ ಈಸ್ ನಾಟ್ ಆಸ್ ಸಿಂಪಲ್ ಆಸ್ ಇಟ್ ಮೇ ಸೀಮ್ ಎಟ್ ಫಸ್ಟ್ ಅದೇ ಅಂಚದನ್ನು ಬಾಯ್ಡ್ ಪನ್ನ ಅದು ಸುಲಭ ಇಚ್ಛೆ ಅದೇ ಇದೇ ನಮ್ಮ ಸಾಕ್ಷಾತ್ಕಾರ ಮನ್ಪೊಡಿಗೆ ಅದೇ ಸಾಕ್ಷಾತ್ಕಾರ ನಮ್ಮ ಅವಂಡ ನಮ್ಮ ಧರ್ಮದ ಸಾಧಿಡ್ ನಡಪೋಡು ಅದೇ ಭಾಗವತಂ ಕೇನೋಡು ಭಗವದ್ಗೀತೆ ಕೇನೋಡು ದೇವರನ ನಾಮಸ್ಮರಣೆ ಮನ್ಪೊಡು ದೇವರನ ಆರಾಧನೆ ಮನ್ಪೊಡತೆ ಅದೇ ಅಂಚನ ನಮಕೊಂದು ರಿಯಲೈಸೇಷನ್ ಆಪುಣು ಇಜಿಂದ ಅವು ಥಿಯರಿ ಅದೇ ಉರಿ ಅದೇ ಜ್ಞಾನನ ಭಗವಂತ ಜೀವನ ಕನೋಡು ಅಂತ ಅನ್ಪೇರು ಭಗವದ್ಗೀತೆಡು ಜ್ಞಾನಂ ವಿಜ್ಞಾನ ಸಹಿತಂ ಯಜ್ಞಾತ್ವ ಮೋಕ್ಷಸೆ ಅಶುಭ ಜ್ಞಾನ ನಮ್ಮ ಜೀವನಗ ನಮ್ಮ ಅಪ್ಲೈ ಮನ್ಪೊಡಿ ಅಪಗ ಪೂರ ಲಾಪುಣಿಗೆ ನಮಕ್ಕು ಪೂರ ಆಪುಣು ದೇವ್ರ ಪನ್ಪೇರು ಅವೇ ಅಂಚದ್ ಬಾಯ್ಡ್ ಪನ್ನಾತು ನುಸುಲಬತ್ತು ಅದೇ ಹೆಚ್ಚಿನಕ್ಲೆ ಪಣ್ಣ ದೇನ ತೆರಿಯಂದೆ ನಮ್ಮ ದುಂಬು ಪೋಯರ ಅಪ್ಪುನ್ನೇ ಪ್ರಭುಪಾದ ಸ್ಪಷ್ಟವಾದ ಪನ್ಪೇರು ಅಂಚ ನಮ್ಮ ಸ್ಥಿತಿ ತುಲೆ ಅವ ఆయన ಬದಲಾವಣೆ ಸ್ಥಿತಿ ఆయన ಶಕ್ತಿ ಬೊಕ್ಕ ಕಾರ್ಯಲೆ ಇಂದ್ರಿಯ ತೃಪ್ತಿಗೋಸ್ಕರ ಬಳಸ್ಯರೆ ತೊಡಗನೆ ದಾವರಣೆ ಬದಲಾಯಿನ ಸ್ಥಿತಿ ವಿಕಾರ ಪಂಡದಾಪುಡು ಅವೇ ರೀತಿ ಈ ಭೌತಿಕ ಶರೀರಡೆ ಗುರುನ ನಿರ್ದೇಶನದಡಿಟ್ಟು ಭಕ್ತಿ ಸೇವೆನ ಆಚರಿಸೌಲಿ ಅಂಚದು ಒಂಜಿ ಗುರು ಅದೇ ಆ ಗುರು ಎಂಚಗೆ ಸಂಪ್ರದಾಯದ ಉಪ್ಪೊಡಿಗೆ ಅವು ಶಾಸ್ತ್ರ ಪೂರ ಪನ್ಪೇರು ಅವೇ ಭಾರಿ ಸ್ಪಷ್ಟವಾದ ಅಂಚದು ಒಂಜಿ ಸಂಪ್ರದಾಯದ ಬರ್ಪುನ ಗುರು ನಮ ಸ್ವೀಕಾರ ಮನ್ಪೋಡು ಆರ್ಡ
पण आर नमक ऑर्डर करपे अते ನಮ್ಮ ಇತ್ತೆ ಸಂಪ್ರದಾಯ ಬ್ರಹ್ಮ ಮಧ್ವ ಗೋಡೆಯ ಸಂಪ್ರದಾಯಂಚ ನಾವು ಪ್ರಭುಪಾದ ಆರ್ಡರ್ ಕೊಡ್ತೇವೆ ಅದೇ ಜಪ ಮನ್ಪೋಡು ಕ್ಲಾಸ್ಗೆ ನೋಡು ಮತ್ತೆ ನಾಲ್ ನಿಯಮ ಫಾಲೋ ಮನ್ಪೋಡು ಒಂದು ಅಪಗ ಆಯೆ ವಿಕಾರ ರಹಿತ ಸ್ಥಿತಿಗೆ ಬರ್ಪೆಗೆ ಪಂಡ ಬದ್ಧ ಸ್ಥಿತಿ ಐಪಿದೆ ಬರ್ಪೆದಾಯ ಪಂಡ ಅವು ఆయన ಸ್ವಾಭಾವಿಕ ಕರ್ತವ್ಯ ಅದು ನಂಚದ್ ಶ್ರೀಮದ್ ಭಾಗವತಡ್ ಪನ್ನಂಚಿನೆ ಮುಕ್ತಿ ಪಂಡ ಮೂಲ ಸ್ಥಿತಿಡ್ ಕೂಡ ಸ್ಥಾಪನೆ ಮನ್ಪುನ ಅಂತ ಪಂಡ ಒಂಜಿ ಶ್ಲೋಕನೆ ಬರ್ಪುಂಡು 4ನೇ ಸ್ಕಂದಡ ಅದನ್ನ ಮುಕ್ತಿ ಹಿತ್ವ ಅನ್ಯಥಾ ರೂಪ ಸ್ವರೂಪೇನ ವ್ಯವಸ್ಥಿತಿ ಅವೇ ಐನೇ ಮುಲ್ಪ ಪ್ರಭುಪತ್ ಪನ್ನೊಂದುಲ್ಲೆರು ಒಂದು ಭಾಗವತಡೆ 4ನೇ ಇಂಕ ಕರೆಕ್ಟ್ ನೆನೆಪಿಜ್ಜಿ ವಾ ಅಧ್ಯಾಯ ಬರ್ಪುಂಡು 4ನೇ ಸ್ಕಂದರ್ ತೋಜೋಡವೆ ಪ್ರಭುಪಾದ ಭಗವದ್ಗೀತೆಡ್ಲ ಪನ್ಪೇರು ಭಾವಾರ್ಥಡ್ ಕೋಟ್ ಮನ್ಪೇರು ಮುಕ್ತಿ ಹಿತ್ವ ಅನ್ಯಥಾ ರೂಪ ಸ್ವರೂಪೇನ ವ್ಯವಸ್ಥಿತಿ ನಿಜವಾಯಿನ ಮುಕ್ತಿ ಪಂಡ ನಮ್ಮ ಸ್ವರೂಪ ನಮ್ಮ ಅರ್ಥ ಮಂತೋಣ ಅಂಜದ್ ಭಕ್ತಿ ಸೇವೆನೆ ಸಲ್ಲಿಸೋಣ ಭಕ್ತಿ ಯೋಗೇನ ಭಕ್ತಿಯ ಮೂಲ ಸ್ಥಿತಿ ಆದುಂಡು ಭೌತಿಕ ಆಕರ್ಷಣೆದು ಬಿಡುಗಡೆ ಅದು ಭಕ್ತಿ ಸೇವೆಡ್ ಪೂರ್ಣ ನಿರತ ಆಪುನ ಅವಿಕಾರ ಸ್ಥಿತಿ ಆದು ಪುಣು ಅಕೃತತ್ವತ್ ಪಂಡ ಇಂದ್ರಿಯ ತೃಪ್ತಿಗೋಸ್ಕರ ಒಯ್ಲ ಮನ್ಪದೆ ಉಪ್ಪುನ ಸ್ವಂತ ಹೊನೆತ ಮಿತ್ತು ಒಯ್ನಾಳ ಮಂಥನಗ ಅಲ್ಪ ಒಡೆತನದ ಭಾವ ಇಪ್ಪುಣ ಹಿಡ್ದು ಪರಿಣಾಮ ಉಂಡಾಪುಣು ಆಂಡ ಕೃಷ್ಣಗೋಸ್ಕರ ಪೂರೆಲ್ಲ ಮಂಥನಗ ಕಾರ್ಯದ ಮಿತ್ತು ಒಡೆತನ ಭಾವ ಇಪ್ಪುಜಿ ಅಧಿಕಾರದ ಬೊಕ್ಕ ಕರ್ತವ್ಯದ ಒಡೆತನ ಬಯಸನ್ನು ಉಪ್ಪುನ ಹಿಡ್ದು ಕೂಡಲೇ ತನ್ನ ದಿವ್ಯ ಸ್ಥಿತಿಡ್ ದೀವನೋಲಿ ಅದೇ ನಮ್ಮ ಎಡ್ಡ ಸ್ಥಿತಿಗೆ ಬರ್ಪ ಪಣ ಕೆಲವರು ಎಂಚೇನು ವೇರು ಮುಕ್ತಿ ಪಂಡ ಅವು ಸೈತನ ಹಿಡ್ದು ಬೊಕ್ಕ ತಿಕ್ಕುನೇನು ಆಂಡ ಶಾಸ್ತ್ರ ಸ್ಪಷ್ಟವಾದ ಪನ್ಪುಂದುಲೆ ನಮ್ಮ ಈ ಶರೀರಡೆ ಮುಕ್ತ ಅವಲಿಗೆ ಮುಲ್ಪರ್ದೆ ಜೀವನ್ ಮುಕ್ತಿ ಅಂತ ಪನ್ಪೇರು ಅದೊಂದು ಪುರ ನೆಟ್ ಬರ್ಪುಂಡು ಉಪನಿಷತ್ತುಲೆ ಈತ ಮುಕ್ತಿಕ ಉಪನಿಷತ್ತುಲೆ ಅವು ವಿಶೇಷವಾದ ಪುದರ್ ಪನ್ಪುನಂಚೆನೆ ಈತ ಓದೊಂದುಲ್ಲ ನಮ್ಮ ಏನು ಓದೋನೆ ಗೊತ್ತಾಪು ಆಯ್ತು ಜೀವನ್ ಮುಕ್ತ ಅವಸ್ಥೆ ಬೊಕ್ಕ ವಿದೇಹ ಮುಕ್ತಿ ಅಂತ ಪನ್ಪೇರು ಅವೇ ವಿದೇಹ ಮುಕ್ತಿ ಪಂಡ ಈ ಶರೀರ ಬುಡಿಯೊಟ್ಟಿಗೆ ನಮ್ಮ ದೇವರನ ಧಾಮಗ ಪೂಪನೆ ಅದೇ ದೇಹದ ಬಿಡುಗಡೆ ಆಯ ದೇವರನ ಧಾಮಗ ಪೋದು ದೇವರನೊಟ್ಟಿಗೆ ಪಣ ದೇವರನೊಟ್ಟಿಗೆ ನಮ್ಮ ಇಚ್ಛೆ ಪಣ ನಮ್ಮ ಅಲ್ಪ ಐನ ತರದ ಸಂಬಂಧನ ಸ್ಥಾಪನೆ ಮನ್ಪುಳಿಗೆ ದೇವರನೊಟ್ಟಿಗೆ ಶಾಂತ ದಾಸ್ಯ ಸಾಕ್ಯ ಮಾಧುರ್ಯ ವಾತ್ಸಲ್ಯ ಇಂಚ ಅವೇ ದೇವರನೊಟ್ಟಿಗೆ ಪಂಡ ಆನಂದವಾದ ಇಪ್ಪೊಲಿ ಅಂಚದ ಮುಕ್ತ ಅವಸ್ಥಿತಿನ ಪುರ ಆಚಾರ್ಯನಗಳು ವಾರಿ ಸ್ಪಷ್ಟ ಅಂಚನೆ ಉಪನಿಷತ್ತು ಪುರಾಣಲು ನಮಗೆ ತೆರಿಪಾವು ಅಂಚ ನಮ್ಮ ಫಸ್ಟ್ ಮುಲ್ಪ ಐನು ಮುಲ್ಪ ಪನ್ನೊಂದುಲ್ಲೇರು ಪ್ರಭುಪಾದ ನಮಕ್ ಅಂಚದ ಕೃಷ್ಣಗ ಪೂರ್ಣ ಮನ್ನಾಗ ಕಾರ್ಯದ ಒಡೆತನ ಇಜ್ಜನಾಗ ಅಧಿಕಾರದ ಕರ್ತವ್ಯದ ಒಡೆತನ ಬಯಸುವುದು ಕೂಡಲೇ ಆಯ್ನ ದಿವ್ಯ ಸ್ಥಿತಿಗೆ ಆಯ್ ಕನವಲಿ ದಿವ್ಯ ಸ್ಥಿತಿ ಪಂಡವೇ ಜೀವನ್ ಮುಕ್ತ ಅವಸ್ಥೆ ಅಲ್ಪ ಪ್ರಕೃತಿ ಗುಣಲೆಡ್ದು ಸ್ಪರ್ಶಿತ ಆಪುಜೆ ಸೂರ್ಯನ ಪ್ರತಿಬಿಂಬ ನೀರಿಡ್ದು ಅಬಾಧಿತ ಅವನ್ನಿಪ್ಪುನಂಚೆನೆ ಆಯಲ ಪ್ರಕೃತಿ ಗುಣ ಹಿಡ್ದು ಅಬಾಧಿತ ಅದು ಉಪ್ಪೆ ಆಯ್ಗ ಐತ ಬಂಧನ ಒಪ್ಪುಜಿ ಅವೇ ಇನ್ನು ಮುಲ್ಪ ಪನ್ಪೇರು ನೆಕ್ಸ್ಟ್ ಪಣ ನಮ್ಮ ಸ್ಥಿತಿನ ಮುಲ್ಪ ಪನ್ಪನೆ ಅವೇ ಮುಲ್ಪ ಈ ಐನು ಶ್ಲೋಕ ನಮಗೆ ತೆರಿಪಾವನು ಅಂಚತ್ತು ಲೇತು ಪನ್ಪೇರು ಪಂಡಂದು ತೆರಿವು ನಮಸ್ತೆ ಇಂಪಾರ್ಟೆಂಟ್ ಆ ಸುಲಭಡ್ಲ ಅರ್ಥ ಆಪುಜಿ ಅವೇ ಇತ್ತ ಒಂಜಿ ಶ್ಲೋಕ ನಮ್ಮ ತೂಕ 2ನೇ ಶ್ಲೋಕ ದಾದ ಪನ್ಪೇರು ಸ ಏಷ ಯರ್ಹಿ ಪ್ರಕೃತಿರ್ ಗುಣೇಶು ಅಭಿವಿಷ್ಟಜತೆ ಅಹಂಕ್ರಿಯಾ ವಿಮೂಢಾತ್ ಕರ್ತ ಅಸ್ಮಿ ಇತಿ ಅಭಿಬದ್ಧತೆ ಅದೇ ಪಂಡ ಇದೇನು ದೇವರ ಪಂಡಿತ್ ರತೆ ಭಗವದ್ಗೀತೆ ಇಡ್ಲ ಅಂಜದ ಕೆಲವರೆಗೆ ಈ ಶ್ಲೋಕಕ್ಕೆ ಏನಾಗನೆ ಚೂರು ಫ್ಲಾಶ್ ಅವು ಯಾಕಡೆ ಪನ್ನ ಶ್ಲೋಕನೆ ಅದೇ ಅಹಂ ಕ್ರಿಯಾ ವಿಮೂಢಾತ್ಮ ಕರ್ತ ಅಸ್ಮಿನ್ ಇತಿ ಅಭಿಮನ್ಯತೆ ಪಣ ಚೂರು ಚೇಂಜ್ ಆಂಡ
मीनिंग ఉండते ऑलमोस्ट सेम तुले पण कनेक्शन पण अर्थ आपण ನಮಕ್ ಧ್ಯಾನ ಕೊರದು ಕೇಂದ ಪಣ ಭಗವದ್ಗೀತೆ ಎಂಚಿನ ಕಲ್ಪ ಉಂಡು ಭಾಗವತಂ ಎಂಚಿನ ಕಲ್ಪ ಉಂಡು ಭಗವದ್ಗೀತೆನೆ ಪಣ ಭಾಗವತಮಡು ಮಸ್ತು ಡಿಟೇಲ್ ಆದು ವಿವರಿಸದೆ ಒಂಜೊಂಜೆ ತತ್ವ ಭಗವದ್ಗೀತಾ ಸುಲಭೆಜ್ಜಿ ಅವು ಭಯಂಕರ ತತ್ವ ಹೆವಿ ತತ್ವ ಅವು ಇಟ್ಟು ಸ್ಟೋರಿ ಬರ್ಪುನ್ನೆ ಇಜ್ಜಿ ನಮ್ಮೆಲ್ಲ ಸ್ಟೋರಿ ತುಪ್ಪು ತುಲ ಆತ ರಹಸ್ಯವಾಯಿನ ವಿಷಯ ಉಂಡೆ ಇಟ್ಟು ಅದೇ ಅದಕ್ಕೋಸ್ಕರ ನಮ್ಮ ಈ ಕಲಿಯುಗಡ್ ಪ್ರಭುಪಾದ್ ಪನ್ಪೇರು ತುಳು ಯಾರು ಒಂಜಿ ಶ್ರೀ ಸಂಪ್ರದಾಯದ ಆಚಾರ್ಯರು ಅಂಚದ ಯಾರ್ನಾಡೆ ನಮ್ಮ ಇಸ್ಕಾನ್ದ ಮಲ್ಲ ಸ್ಕಾಲರ್ ಪೋಪೇರು ಅಂಚದ್ ಪೋದಾನಾಗ ಅರ್ಡ ಪನ್ಪೇರಾರು ಪಣೆಯನು ನಿಕ್ಲ ಇಸ್ಕಾನ್ದ ಭಗವದ್ಗೀತೆ ಭಾಗವತಂ ಓದ್ದೆ ಶ್ರೀ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ್ ಬರೇನ ಪಣ ಅರ್ಲ ಪಣ ಶ್ರೀ ಸಂಪ್ರದಾಯ ಎಲ್ಲ ಸ್ಕಾಲರ್ ಆರು ಶಾಸ್ತ್ರಡ್ ಅಂಚ ಆರು ಪನ್ಪೇರು ಪಂಡ ಪ್ರಭುಪಾದ್ ತಿರಿಪಾದು ಕೊರ್ನಂಚನೆ ಇರ್ಲ ಇಡೆ ಮುಟ್ಟ ತಿರಿಪಾದು ಕೊರ್ತು ಜರ ಪಂಡ ಆರು ಪ್ರತಿಯೊಂಜನ ಭಾಗವತಮನ ಭಗವದ್ಗೀತೆದ ಆಧಾರದ ಮಿತ್ತೆ ಪಣದ್ ಕೊರೊಂದಿತ್ತೇರು ಸಂಬಂಧನ ಭಾರಿ ಪೊರ್ಲು ಪ್ರಭುಪಾದ್ ತಿರಿಪಾದೇರು ಅವೇ ಅಂಚದ ಯಾನ್ ಈ ಶ್ಲೋಕನ್ ರಡ್ಡು ಸರಿ ಪನ್ಪೆನ್ನ ಬೊಕನ ಮಾತೆರ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ಬೊಕ್ಕ ಅವು ಕನೆಕ್ಷನ್ ಅವೇ ಲಿಂಕ್ ಓ ಶ್ಲೋಕ ಅವೇ ಇಲ್ಲ ನಮ್ಮ ತೂಕ ಭಗವದ್ಗೀತೆ ಅಪ್ಪ ನಮಗೆ ಚೂರು ಅರ್ಥ ಆಪುಂಡು ಚೂರು ಫ್ಲ್ಯಾಶ್ ಆಪುಂಡು ಪಣ ಕಲಿಯುಗಡ್ ಪಣ ಬುದ್ಧಿ ಅದೇ ಏರ್ನಲ್ಲ ಚೂರು ಕೀಜಿಗೆ ಅದೇ ಭಕ್ತಿದ ಬತ್ತನೇ ಸಂಪೂರ್ಣ ಭಕ್ತಿ ಸೇವೆ ನಮ್ಮ ತೊಡಗನೇ ಬುದ್ಧಿ ಶಾರ್ಪ್ ಆಪುಂಡು ಅದೇ ದೇವರ ಬುದ್ಧಿ ಕೊರ್ಪಾರು ಅರ್ಥ ಮಂತೋನೇರೆ ಪೂರ ನೆನಪು ಶಕ್ತಿ ಅದೇ ತ್ಯಾ ಮುಲ್ಪ ಪನ ಉಂಡಲ್ಲ ಕನೆಕ್ಷನ್ ನೆನಪ ಉಂಡಲ್ಲ ದೇವರ ಸ್ಮರಣೆ ಕುರುಡತೆ ದೇವರು ಮರಪಾಯರ್ಲ ಇಂಕ ಸ್ಮರಣೆ ಬರ್ಪೂಜತೆ ಅದೇ ದೇವರೇರಿಗೆ ಅನುಗ್ರಹ ಮನ್ಪುರ ಅಕ್ಲಿಗೆ ಎಡ್ಡೆ ಬುದ್ಧಿ ಕೊರ್ಪಾರು ಅದೇ ನಮ್ಮ ಶಾಸ್ತ್ರ ಇದೇನೆ ಕಲ್ಪ ಅಂಚದ ಈ ಶ್ಲೋಕ ಎರಡ್ಡು ಸರಿ ಪನ್ಪೆ ಬೊಕನ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಸ ಏಷ ಯರ್ಹಿ ಪ್ರಕೃತಿ ಗುಣೇಷು ಅಭಿವಿಷ್ಟಿಜತೆ ಅಹಂ ಕ್ರಿಯಾ ವಿಮುಖಾತ್ ಕರ್ತಾಸ್ಮಿನ್ ಇತಿ ಅಭಿಮನ್ಯತೆ ಸ ಏಷ ಯರ್ಹಿ ಪ್ರಕೃತೆ ಗುಣೇಷು ಅಭಿವಿಷ್ಯಜತೆ ಅಹಂ ಕ್ರಿಯಾ ವಿಮೂಢಾತ್ ಕರ್ತಾ ಅಸ್ಮಿ ಮನ್ಯತೆ ನಾನೂರ ಪನ್ಪವೆ ఒక మాటಲಿ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ತುಲೆ ಏರೆ ಬಂಗ ಆಪುಂಡು ಅಕ್ಲಿ ಇಂಚಾಲ್ನ ಓದ್ಲಿ ಸ ಏಷ ಯರ್ಹಿ ಪ್ರಕೃತೆ ಗುಣೇಶು ಅಭಿವಿಷಜ್ಯತೆ ಅಹಂ ಕ್ರಿಯಾ ವಿಮೂಢಾತ್ಮ ಕರ್ತ ಅಸ್ಮಿನ್ ಇತಿ ಅಭಿಮನ್ಯತೆ ಅವೇ ಪ್ರಭುಪಾದ್ ನಮಕ್ ತುಲೆ ಇತ್ತು ಆ ರಾತ್ರಿ ಪೂರ ಕುಲ್ಲುದು ಟ್ರಾನ್ಸ್ಲೇಟ್ ಮಂತ್ ನಾವು ಕೊರ್ತುಂದಾಯ ಪಲ್ಲೆಗೆ ನಮ್ಮ ಪೂರ್ಲುಡ್ ಕಲ್ಪೋಡು ಎಡ್ಡರ್ ಕಲ್ಪೋಡು ಅದೇ ಪದ ಪದ ಅರ್ಥ ಅದೇ ಏರ್ಲ ಕೊರ್ತುಜರಿಂಚ ಭಾಗವತಮನು ಅದೇ ಹತ್ತು ನೆಟ್ಟು ಅದೇ ತುಲೆ ಅದಕ್ಕೋಸ್ಕರ ನಮ್ಮ ಕಲ್ಪೋಡು ಅದೇ ಇಂಚ ನಮ್ಮ ತಿರಿಂಡ ಖಂಡಿತ ನಮ್ಮ ಪ್ರಭುಪಾದ್ ಪಂತೇರು ಅಕ್ಲು ದೇವರ ನಾಡೆ ಪೋಪೇರು ಅವೇ ಶ್ರದ್ಧೆಡ್ ಕಲ್ಪೋಡಿ ಭಾಗವತಂ ಅದೇ ಒಂಜೊಂಜೆ ಪದಲ್ನ ಶ್ರದ್ಧೆ ಕೊಡ್ತು ಅದೇ ನಾನವರ ಪನ್ಪವೆ ఒక మాತೆಲ್ಲ ನಮ್ಮ ಪನ್ಕೆ ಅನ್ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಸ ಏಷ ಯರ್ಹಿ ಪ್ರಕೃತೆ ಗುಣೇಶು ಅಭಿವಿಷಜ್ಯತೆ ಅಹಂ ಕ್ರಿಯಾ ವಿಮೂಢಾತ್ಮ ಕರ್ತ ಅಸ್ಮಿ ಇತಿ ಅಭಿಮನ್ಯತೆ ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಹರೇ ಕೃಷ್ಣ ಅಶೇಷ ಯಹಿ ಪ್ರಕೃತಿ ಗುಣೇ ಕೃಷ್ಣ ಸ ಏಷ ಯರ್ಹಿ ಪ್ರಕೃತೆ ಗುಣೇಶು ಅಭಿವಿಷಜ್ಯತೆ
ಅಹಂ ಕ್ರಿಯಾ ವಿಮೂಢಾತ್ ಕರ್ತಾ ಅಸ್ಮಿನ್ ಇತಿ ಅಭಿಮನ್ಯತೆ. ಸಾ ಅಂಚಿನ ಜೀವಿ ಏಷ ಈ ಯರ್ಹಿ ಯಾಪ ಪ್ರಕೃತೆ ಪ್ರಕೃತಿದ ಗುಣೇಶು ಗುಣಲೆಡ್ ಅಭಿವಿಸಜ್ಜತೆ ನಿರತ ಆಪೆ ಅಹಂ ಕ್ರಿಯಾ ಅಹಂಕಾರದ್ದು ಮೂಢ ಮೂಢ ಆದಿಪುನ ಆತ್ಮ ಜೀವಾತ್ಮ ಕರ್ತ ಮನ್ಪುನಯ ಅಸ್ಮಿ ಆದುಲ್ಲೆ ಇತಿ ಪಂಡದ ಅಭಿಮನ್ಯತೆ ತೆರಿಯೊನ್ಬೆ. ಅದೇ ದಾದಪನೊಂದುಲೆ ಭಗವಂತ ಆತ್ಮನೇ ದೇಹ ಯಾನ ಪಂಡದ ತೆರಿದ ಭೌತಿಕ ಪ್ರಕೃತಿ ಬೊಕ್ಕ ಅಹಂಕಾರಡ ವಶಟಿಪ್ಪೆ ಅಪಗ ಆಯ ಭೌತಿಕ ಕಾರ್ಯಲೆಡ್ ಮಗ್ನ ಅಪ್ಪೆ ಅಹಂಕಾರದ ಪ್ರಭಾವದ ಯಾನೇ ಪ್ರತಿಯೊಂಜತಲ ಒಡೆಯ ಪಂಡದು ಯೋಚಿಸವೇ. ಅದೇ ಭಗವದ್ಗೀತಾಡಿ ಇಂಚಿನೇ ಒಂಜಿ ಶ್ಲೋಕ ಬರ್ಪುನದೆ ವಾದ್ಯಾಯಡು ಎತ್ತನೇ ಶ್ಲೋಕ ನೆನಪು ನಾನು ಎಕಡೆ ಪಂಡೆ. ಅದೇ ಮಸ್ತ್ ಫೇಮಸ್ ಶ್ಲೋಕ ಅವು ಕಲ್ತದ್ಲು ಒಪ್ಪಾರು ಹೆಚ್ಚಿನಕ್ಲು. ಅದೇ ಓ ಶ್ಲೋಕ ಅವು ಪಲ್ನೆ ಈಜಿನಾನಿತ್ತು ತೋಜವೆ ಮೂಜಿನೇ ಅಧ್ಯಾಯ ಸ್ವಾತಿ ಮಾತಾಜಿ ಪಂಡ್ಯರು ಶ್ಲೋಕ ನಂಬರ್ ಗೊತ್ತುಣ್ಣ ಅನಿತಾ ಮಾತಾಜಿ ಪಂಡ್ಯರು 327. ಅದೇ ಅದೇ ಮೂಜಿನೇ ಅಧ್ಯಾಯದ ಎಕಡೆ ಪಂಡೆ ಅದೇ ಮೂಜಿನೇ ಅಧ್ಯಾಯದ 27ನೇ ಶ್ಲೋಕ. ಅದೇ ಐನೇ ಮುಲ್ಪ ಭಗವಂತದಾದ ಮಂತೊಂದುಲ್ಲೇರು ಚೂರ್ ಚೇಂಜ್ ಮಂತು ಪನ್ನೊಂದುಲ್ಲೇರು ಅವೇ ಸೇಮ್ ಅಲ್ಪ ಅಹಂಕಾರ ವಿಮೂಢಾತ್ಮ ಅದುಲೆ ಅಹಂಕಾರ ವಿಮೂಢಾತ್ಮ ಮುಲ್ಪ ಅಹಂ ಕೃತ ಅಹಂ ಕ್ರಿಯಾ ಅಲ್ಪ ಅಹಂಕಾರ ವಿಮೂಢಾತ್ಮ ಮುಲ್ಪ ಅಹಂ ಕ್ರಿಯಾ ವಿಮೂಢಾತ್ಮ ಮುಖ ಕರ್ತ ಅಸ್ಮಿನ್ ನೀತಿ ಮನ್ಯತೆ. ಅವೇ ಕರ್ತ ಅಸ್ಮಿನ್ ಇತಿ ಮನ್ಯತೆ ಕರ್ತಾಹಂ ಇತಿ ಮನ್ಯತೆ ಚೂರ್ ಡಿಫರೆನ್ಸ್ ಆಲ್ಮೋಸ್ಟ್ ನಮಕ್ ಪಂಡ ಶ್ಲೋಕ ರಿಸೈಟ್ ಮನ್ಪುನಾಗನೆ ನಮಗ್ ಗೊತ್ತಾಪುಂಡು ನೆತ್ತ ರಿಲೇಷನ್. ಅಂಚದ ಕಾರ್ಯಲೇನು ವಾಸ್ತವವಾದ ಪ್ರಕೃತಿದ ಗುಣಕ್ಲೇ ಮನ್ಪುಂಡು ಆಂಡ ಅಹಂಕಾರದ ಮೂಢಾಯನ ಯಾನೇ ಪೂರೆಲ್ಲ ಮಂತೊಂದುಲ್ಲೆ ಪಂಡದು ಭಾವಿಸವೆ ಐನೇ ಮುಲ್ಪ ಪನ್ಪೇರು. ಅಂಚದ ಆತ್ಮನ ದೇಹನೇ ಯಾನು ಪಂಡದು ಆತ್ಮ ಯಾಪ ದೇಹನೇ ಯಾನು ಪಂಡದು ತಿರಿದು ಭೌತಿಕ ಪ್ರಕೃತಿ ಬೊಕ್ಕ ಅಹಂಕಾರದ ವಸಟಿಪ್ಪೆ ಅಪಗ ಆಯೆ ಭೌತಿಕ ಕಾರ್ಯಲೆಡ್ ಮಗ್ನ ಅಪ್ಪೆ ಅಹಂಕಾರದ ಪ್ರಭಾವದ ಯಾನೇ ಪ್ರತಿಯೊಂಜತ ಒಡೆಯ ಪಂಪುನೇನು ಆಯೆ ದಾದವನ್ಪೆ ಯೋಚಿಸವೆ ಯಾನೇ ಪೂರಾ ಯಾನೇರ್ದೆ ಅಪ್ಪನೆ ಯಾನೇ ಮಂತೊಂದುಲ್ಲೆ ಅಂಚದ ಪ್ರಭುಪಾದ ತುಲೆ ಭಾವಾರ್ಥ ನಮಗ್ ಪನ್ಪೇರು. ಭಗವದ್ಗೀತದನೇ ಮುಲ್ಪ ಕೋಟ್ ಮನ್ಪೇರು ಭಾವಾರ್ಥಡು ತುಲೆ ವಸ್ತುತ ಬದ್ಧಾತ್ಮ ಪ್ರಕೃತಿ ಗುಣತ ಒತ್ತಡದ ಅಡಿಟ ಕೆಲಸ ಮನ್ಪುನ ಬಲವಂತಗ ಒಳಗಾಪೆ ಮನ್ಪೊಡೆ ಪ್ರಕೃತಿ ಬಿಡುಪುಜಿ ಯಾನ ಇತ್ತ ದಾಲ ಮನ್ಪುಜಿ ಪಂಡ ಪ್ರಕೃತಿ ಬಿಡುಪುಜಿ ನಮ್ಮ ಎಂಚಿನಾಲ ಮನ್ಪುನ ಅದೇ ಎಲ್ಲ ಮನಿಪಂದ ಕುಲ್ಲೇರ ಅಪ್ಪುಜಿ. ಅದೇ ಮೂಜಿನ ಅದ್ದೇಡೆ ಪಂತೇರು ನಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತಿ ಅಕರ್ಮಕೃತ್ ಏರೆ ಆವಡು ಒಂಜಿ ಕ್ಷಣ ನಾಳ ಉವೆಲ್ಲ ಮನ್ಪಂದೆ ಕುಲ್ಲೇರ ಅಪ್ಪುಜಿಗೆ ಅವೇ ಪಣ ಸ್ವಭಾವ ಬತ್ತನ ಆಯ್ ಕೆಲಸ ಮನ್ಪೊಡಿ ಪಣ ಪ್ರಕೃತಿ ಫೋರ್ಸ್ಫುಲ್ ಆದ್ ನಮ್ಮನ ಕೆಲಸ ಮನ್ಪಾವಣ್ ಮನಿಪಂದೆ ಕುಲ್ಲೇರ ಏರೆಲ್ಲ ಬಿಡ್ಪುಜಿ. ಜೀವಿಗೆ ಸ್ವಾತಂತ್ರ್ಯ ಇಜ್ಜಿ ಅವೇ ಜೀವಿಗೆ ಸ್ವಾತಂತ್ರ್ಯ ಇಜ್ಜಿ ಅವೇ ಅಂಚದ ಆಯೆ ದೇವೋತ್ತಮ ಪರಮಪುರುಷನ ನಿರ್ದೇಶನದ ಅಡಿಟಿ ಇಪ್ಪುನಾಗ ಸ್ವಾತಂತ್ರ್ಯ ಅಪ್ಪೆ ಪಂಡ ಇದೇನೆ ಮೇರೆ ಪನ್ಪರ್ ಬಲ್ದೇವ್ ವಿದ್ಯಾಭೂಷಣ್ ಅರ್ನ ಗೋವಿಂದ ಭಾಷಡ್ ಕೃಷ್ಣ ಈಸ್ ಇಂಡಿಪೆಂಡೆಂಟ್ಲಿ ಕಂಪ್ಲೀಟ್ ಜೀವಾತ್ಮ ಈಸ್ ಡಿಪೆಂಡೆಂಟ್ಲಿ ಕಂಪ್ಲೀಟ್. ಅವೇ ವೇದಾಂತ ಸೂತ್ರ ನಮ್ಮ ಸಂಪ್ರದಾಯದ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ್ನ ಶಿಷ್ಯರು ಬಲ್ದೇವ್ ವಿದ್ಯಾಭೂಷಣ್ ಐಕ್ ಗೋವಿಂದ ಭಾಷ್ಯ ಐಟಾರು ತೆರಿಪಾವೆರಿ ಪಾತೆರ ಪಂಡ ಕೃಷ್ಣ ಗುಂಡತೆ ಕಂಪ್ಲೀಟ್ ಆದುಪ್ಪರೆ ನಮ್ಮ ಅಗತ್ಯ ಇಚ್ಚಿ ನಮಕ್ ಕೃಷ್ಣನ ಅಗತ್ಯ ಉಂಟು. ಜೀವಾತ್ಮ ಇಸ್ ಡಿಪೆಂಡೆಂಟ್ಲಿ ಕಂಪ್ಲೀಟ್ ಅಂಚದ ಇನ್ ಪನ್ಪೇರ್ ಅಂಚದ ಆಯೇ ದೇವೋತ್ತಮ ಪರಮಪುರುಷ ನಿರ್ದೇಶನದ ಅಡಿಟಿ ಇಪ್ಪುನಗ ಮಾತ್ರ ಸ್ವಾತಂತ್ರ್ಯ ಅಪ್ಪೆ ಆಂಡ ಆಯನ ಇಂದ್ರಿಯಲೇನು
ತೃಪ್ತಿ ಪಡಿಸೊಂದು ಉಪ್ಪೆ ಪನ್ಪುನ ಭಾವನೆ ಇಪ್ಪುನಗ ಇಂದ್ರಿಯ ತೃಪ್ತಿದ ಕಾರ್ಯಲೇಡು ತೊಡಗುವೆ ಅಪಗ ಆಯೆ ವಾಸ್ತವವಾದ ಭೌತಿಕ ಪ್ರಕೃತಿದ ವಶಾಪೆ. ಈ ಪ್ರಕೃತಿದ ಮೂಜಿ ಗುಣಕ್ಕೆ ವಶಾಪೆ ಅಂದ್ರೆ ಭಗವದ್ಗೀತೆ 19ನೇ ಶ್ಲೋಕ ಪನ್ಪುನ ಪ್ರಭುಪಾದ. ಪ್ರಕೃತೆ ಕ್ರಿಯಮಾಣಾನಿ ಗುಣ ಕರ್ಮಾಣಿ ಸರ್ವಸ ಅಹಂಕಾರ ವಿಮೂಢಾತ್ಮ ಕರ್ತಾಹಂ ಇತಿ ಮನ್ಯತೆ ಪಂತೇರು ವ್ಯಕ್ತಿ ಆಯ ಹೊಂದುನ ವಿಶಿಷ್ಟ ಪ್ರಕೃತಿ ಗುಣಕ್ಕೆ ಅನುಸಾರವಾದ ವರ್ತಿಸವೆ ಗುಣಪದ ಪ್ರಕೃತಿದ ಗುಣನು ಸೂಚಿಸೋಂಡು ಆಯೇ ಪ್ರಕೃತಿ ಗುಣ ತಡಿಟ್ಟು ಇಪ್ಪೇ ಆಂಡ ತಾನು ಒಡೆಯ ಪಂಡದ ಆಯ ತಪ್ಪಾದು ಯೋಚಿಸವೆ. ಅದೇ ನಮ್ಮ ಏರ್ಲ ಒಡೆಯತ್ತು ಅದೇ ಮುಲ್ಪ ಆನರ್ ಏರ್ಲ ಇಜ್ಜರು ಅದೇ ಅಂಚ ನಮ್ಮ ತಪ್ಪಾದ ಯೋಚನೆ ಅನ್ಪೆ ಆನೆ ಮಾಲೀಕಾನ್ ಅಣ್ಣ ಭಗವಂತನ ಇಜಿಂದ ಆರ್ನ ನಿಜ ಪ್ರತಿನಿಧಿನ ನಿರ್ದೇಶನ ಅಡಿಟ್ಟು ಪೊಕ್ಕಡೆ ಭಗವಂತನ ದಿವ್ಯ ಸೇವೆಡು ತೊಡಗೋಡು ಅಪಗ ಈ ಸುಳ್ಳು ಒಡೆತನದ ಭಾವನ ನಮ್ಮ ದೂರ ಮನ್ಪೊಲಿ. ಭಗವದ್ಗೀತೆಡ್ಲ ಅರ್ಜುನ ಯುದ್ಧ ಅಜ್ಜ ಬೊಕ್ಕ ಗುರು ನಕ್ಲೇನು ಕೆರ್ಪುನ ಹೊಣೆನು ಯಾನು ಒತ್ತುನೆರೆ ಪ್ರಯತ್ನಿಸ ಒಂದು ಇತ್ತೇರು ಅದೇ ಪಣ ಯಾನೆ ಕೆರ್ಪುನ ಹೊಣೆನ ಆರು ಹೊತ್ತೊನೆರೆ ಆರು ಪ್ರಯತ್ನಿಸ ಒಂದು ಇತ್ತೇರ ಆಂಡ ಆರು ಕೃಷ್ಣನ ನಿರ್ದೇಶನ ಅಡಿಟ್ಟು ವರ್ತಿಸನಗ ಆ ಕಾರ್ಯದ ಒಡೆತನದ ಅರ ಬಿಡುಗಡೆ ಹೊಂದಿಯರು ಆರು ಯುದ್ಧ ಮಂತೇರು ಅದೇ ಆಂಡ ಯುದ್ಧ ಮಂತನ ಪರಿಣಾಮ ಆರು ನಿಜವಾದ ಮುಕ್ತಾಯರು ತುಲೆ ಆರು ಬದ್ದಾತಿಜರು ಅದೇ ಭೀಷ್ಮಾಚಾರ್ಯರನ್ನ ದ್ರೋಣಾಚಾರ್ಯರನ್ನ ನೆಟ್ಟು ಅರ್ಧಲ್ಲ ಬದ್ಧ ಹತ್ತಿಜರು ಆಂಡ ಯುದ್ಧದ ಪರಿಣಾಮ ಹಿಡ್ದು ಅರ ನಿಜವಾದ್ಲ ಮುಕ್ತಾಯರು ಆಂಡ ಸ್ಟಾರ್ಟಿಂಗ್ ಅಹಿಂಸವಾದಿ ಆದಿತ್ತದು ಯುದ್ಧ ಮಂಪರೆ ಇಚ್ಛಿಸ ಒಂದು ಇಪ್ಪುನಾಗ ಇಜ್ಜಂದ ಇಪ್ಪುನಾಗ ಪೂರ್ಣ ಹೊಣೆ ಆರ್ನ ಮಿತ್ತಿತ್ತು ಇದು ಮೋಕ್ಷ ಬೊಕ್ಕ ಬದ್ಧತೆದ ನಡುಟು ಇಪ್ಪುನ ವ್ಯತ್ಯಾಸ. ಅಂಚದ ಉರಿಯನ್ ಕೆರ್ಂದಲ ಕೆರ್ಲೆಕತ್ತು ಪನ್ಪೇರು ಪಂಡ ನುತುಲೆ ನಮ್ಮ ಒಂಜಿ ಮುಲ್ಪ ಕಲ್ದಿತ್ತ ಭಗವದ್ಗೀತೆಡೆ ಪಂಡ ಆಯೆ ಒಂಜಿ ವ್ಯಕ್ತಿನ ಕೆರ್ಂದಲ ಕೆರ್ಲೆಕತ್ತು ಅದೇ ಯಸ್ಯ ನಾಹಂ ಕೃತೋ ಭಾವೋ ಬಾರಿ ಪೊಲ್ಲೋ ಶ್ಲೋಕ ಬರ್ಕೊಂಡು ಭಗವದ್ಗೀತೆಡು 18ನೇ ಅಧ್ಯಾಯದ 17ನೇ ಶ್ಲೋಕ ಬಾರಿ ಕ್ಲಿಯರ್ ಆದ ಪನ್ಪು. ಯಸ್ಯ ನಾಹಂ ಕೃತೋ ಭಾವೋ ಬುದ್ಧಿರ್ಯಸ್ಯ ನ ಲಿಪ್ಯತೆ ಹತ್ವಾಪಿ ಸ ಇಮಾನ್ ಲೋಕಾನ್ ನ ಹಂತಿ ನ ನಿಬದ್ಯತೆ. ಅಹಂಕಾರದ್ದು ಪ್ರೇರಿತ ಆವಂದನಾಯಿ ಇರ ಅಹಂಕಾರನ್ ಬುರ್ತೆಗೆ ಬುದ್ಧಿ ಲಿಪ್ತ ಆದಿಪ್ಪನಾಯಿ ಈ ಜಗತ್ತದ ಮನುಷ್ಯನ್ ಕಿರ್ನಲ್ಲ ಕಿರ್ನಂಚೆನ ಹತ್ತಿಗೆ ಆಯನ ಕಾರ್ಯ ఆయన ಬಂಧಿಸವನ್ನೇ ಹೆಜ್ಜಿಗೆ ತುಲೆ ಪ್ರಭಾದ ನೆಟ್ಟು ಭಾರಿ ಪೋರ್ಲಿ ಈ ಭಾವಾರ್ಥಲ್ಲ ಎಕ್ಸಾಂಪಲ್ ಕೊರ್ಪೇರು ಯುದ್ಧ ಮನ್ಪೆರೆ ಬಲ್ಲಿ ಪನ್ಪುನ ಭಾವನೆ ಅಹಂಕಾರದ್ದು ಬತ್ತು ನಾವು ಪಂಡದು ಭಗವಂತ ಅರ್ಜುನಗೆ ತಿರಿಪ ಒಂದು ಅರ್ಜುನ ಯಾನ್ ಯುದ್ಧ ಮನ್ಪುಜಿ ಅದೇ ಅರ್ಜುನ ಅಹಂಕಾರ ಬತ್ತನು ಅರ್ಜುನ ಆರೇ ಕರ್ಮಕರ್ತ ಪಂಡು ಯೋಚಿಸೈರು ಆಂಡ ಅಂತರಂಗ ಬೊಕ್ಕ ಬಹಿರಂಗಡಿ ಇಪ್ಪುನ ಪರಮ ಅನುಮತಿನ ಆರು ಗಮನಿಸದು ಜೆರು ಪರಮ ಆಜ್ಞೆಂದುವೆ ಇಂಚಿನ ಮನುಷ್ಯ ತೆರಿಯಂದ ಇತ್ತಂಡ ಅವು ದಾಯೆ ಕರ್ಮ ಮನ್ಪುಡು ಆಂಡ ಕರ್ಮದ ಸಾಧನೆ ತಾನೇ ಕರ್ತ ಪನ್ಪುನೇನು ಬೊಕ್ಕ ಪರಮ ಪ್ರಭು ಅನುಮತಿ ಕೊರ್ನೇನು ಕೊರ್ಪುನೆ ಇಂಚಿನೇನು ಪಂಡದು ತೆರಿನಾಯೆ ಇಂಚಿನೇ ಮಂತನ ಲಾಯ್ ಪರಿಪೂರ್ಣ ಅಪ್ಪೆ ಏನ್ ಪನ್ಪೇರು ಪರಮಾತ್ಮನ ಇಜಿನ ದೇವೋತ್ತಮ ಪರಮ ಪುರುಷನ ಮಾರ್ಗದರ್ಶನದ ಅಡಿಟ್ಟು ಕೃಷ್ಣ ಪ್ರಜ್ಞೆಡ್ ಕರ್ಮ ಮಂತಂಡ ಕಿರ್ಂದಲ ಕಿರ್ನಂಚಿನ ಅಂಚ ಕಿರ್ನಲ ಪ್ರತಿಕ್ರಿಯೆ ಹಿಡ್ದು ಆಯನ ಮಿತ್ತು ಆ ಪ್ರತಿಕ್ರಿಯೆ ವೇ ಪರಿಣಾಮನ ಮನ್ಪೂಜಿ ಪಂಡ ಮುಲ್ಪ ಒಂಜಿ ನೆತ್ತ ಅದೇ ಸಿಪಾಯಿ ಮೇಲಧಿಕಾರಿನ ಆಜ್ಞೆಡ್ ಕಿರ್ನಾಗ ಆಯನ ವಿಷಯಗೆ ಶಿಕ್ಷೆ ಕೊರ್ಪು ಜರುತ್ತೆ ಇದೆ ಗೌರ್ಮೆಂಟ್ದ ಅಂಡರ್ಡ್ ಅಂಚ ನಮ್ಮ ದೇಶದ ಸೈನಿಕರು ಅದೇ ಟೆರರಿಸ್ಟ್ನ ಅಕ್ಲೇನ್ ಕೆರ್ಪೇರು ಅಕ್ಲೇನ್ ತೋಡಿ ಅರೆಸ್ಟ್ ಮನ್ಪೇರು ಅದೇ ಪಂಡ ಅಕ್ಲು ಗೌರ್ಮೆಂಟ್ದ ಅಂಡರ್ಡ್ ಮಂತನತೆ ಅಂಡ ಸಿಪಾಯಿ ವೈಯಕ್ತಿಕ ಕಾರಣಗೋಸ್ಕರ ಕೆಂದ ನಿಶ್ಚಯವಾದ್ಲ ನ್ಯಾಯಾಲಯ ಆಯನ ವಿಷಯಡ್ ದಂಡನೆ ವಿಧಿಸೋಂಡು ಅವೇ ಈ ವಿಷಯನೇ ಮುಲ್ಪದ ಆದಪನ ಒಂದುಲೇರ್ ಪ್ರಭುಪಾದ ನಮಕ್ ತೆರಿಪ ಒಂದುಲೇರ್ ಅರ್ಜುನನ ವಿಷಯ ಅವೇ ನೀವು ಭಗವದ್ಗೀತೆಲ್ಲ ಬರ್ಪಣೆ ನೈಕೆ ಆ ಶ್ಲೋಕ ತೋಜಾಯ್ನ ಮಾತೇರಿಗ್ಲ 17ನೇ ಶ್ಲೋಕಡ ಅವೇನೆ ಪನ್ಪೇರು ಕಿರ್ಂದಲ ಕಿರ್ನಂಚಿನ ಹತ್ತು
हे मुल्प पनोंदुल्यार प्रभुपाद अर्जुनನ ಎಕ್ಸಾಂಪಲ್ ಕೊರೊಂದುल्यार ಅದೇ ಅಂಜದ ಅಜ್ಜನು ಗುರುನು ಕೆರ್ಪುನ ಹೊನೆನು ಯಾನೇ ಒತ್ತೊನೆರ ಪ್ರಯತ್ನಿಸೊಂದಿತ್ತೆರು ಆಂಡ ಆರ್ ಕೃಷ್ಣನ ನಿರ್ದೇಶನದಡಿಟ್ಟು ವರ್ತಿಸನಗ ಆ ಕಾರ್ಯ ಒಡೆತ ನಡೆದು ಬಿಡುಗಡೆ ಆಯ್ರು ಅಂಚದ ಆರು ಯುದ್ಧ ಮಂತಿರ ಆಂಡ ಆ ಯುದ್ಧದ ಪರಿಣಾಮ ಅರೆಗೆ ನಿಜವಾದ್ಲ ಆರು ಮುಕ್ತ ಆಯ್ರು ಐಟು ಪ್ರಾರಂಭಡ್ ಅಹಿಂಸಾವಾದಿಯಾದಿತ್ತು ಯುದ್ಧ ಮಂತರೆ ಇಚ್ಚಿ ಸಾವಿರದ ಇಪ್ಪುನಗ ಪೂರ್ಣ ಹೊಣೆ ಆರ್ನ ಮಿತ್ತಿತ್ತಂದು ಅದೇ ಮೋಕ್ಷ ಬೊಕ್ಕ ಬದ್ಧತೆದ ನಡುಟು ಇಪ್ಪುನ ವ್ಯತ್ಯಾಸ ಬದ್ಧಾತ್ಮ ಮಸ್ತ್ ಎಡ್ಡೆಂತನ ಆದುಪ್ಪೆ ಬೊಕ್ಕ ಸತ್ವಗುಣಟ್ಟು ವರ್ತಿಸವಲಿ ಆಂಡ ಅಪ್ಪಗ ಆಯ ಭೌತಿಕ ಪ್ರಕೃತಿದ ಪ್ರಭಾವಡ್ ಬದ್ಧ ಆದಿಪ್ಪೆ ಆಂಡ ಭಕ್ತಿ ಸಂಪೂರ್ಣವಾದ ಪರಮಪ್ರಭುನ ನಿರ್ದೇಶನದ ಅಡಿಟ್ಟು ಕೆಲಸ ಮನ್ಪೆ ಪಂಡ ಆಯ್ ಓವುಲ ದೇವರನ ಆಜ್ಞೆ ಇಂಚಿನ ದೇವರ ನಂದು ಇಂಚಿನ ಆಯ್ ತಿರಿದುಪ್ಪೆ ಶಾಸ್ತ್ರದ ಮರ್ಮ ಇಂಚಿನ ಗುಟ್ಟೆ ಇಂಚಿನ ಆಯ್ ತಿರಿದುಪ್ಪೆ ಅಂಚದ ಎಂಚಿನ ಮಂತಲ ಆಯ್ ಬಂಧನಗ ಬುರುಜೆ ಅಂಚನೆ ಸಾಮಾನ್ಯ ಮನುಷ್ಯಗ ಆಯನ ಕಾರ್ಯಲು ಮಸ್ತ್ ಉನ್ನತ ಗುಣ ಪಂಡ ತೋಜು ಆನ ಭಕ್ತರಿಗೂ ಹೊನೆಲ ಇಪ್ಪುಜಿ ಐನ್ ಮುಲ್ಪ ಪನ್ಪೇರು ಅವೇ ಬಾರಿ ಸ್ಪಷ್ಟವಾದ ನಮಕ್ ಈ ಶ್ಲೋಕ ತೆರಿಪ ರಂಚದ ಪಣ ನಮ್ಮ ಸ್ಥಿತಿನು ನಮ್ಮ